ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೂ ಮಾತಿರೆಗ್ಲ ಸ್ವಾಗತ. ಹಾಯ್ ನಮಸ್ತೆ ಮಾತಿರೆಗ್ಲ ಯಾನ್ ಕಾಂಡೆಡ್ದಿಂಚಿ ವಿಡಿಯೋ ಶುರು ಮಲ್ತೀನಿ. ಇನಿ ತಿಂಡಿ ಯಾನ್ ಸ್ಪೆಷಲ್ ದೋಸೆ ಮಲ್ತಂದಲ್ಲ. ಸ್ಪೆಷಲ್ ದೋಸೆ ಪಂಡ ಧ್ರುವಿಗೂ ಬಾಲ್ವಾಡಿಡ್ ಪುಷ್ಟಿ ಕೊರೊಂದಿತ್ತಿರ್ದೆ ಆ ಪುಷ್ಟಿದ ಒಂಜಿ ಪ್ಯಾಕೆಟ್ ಕೊಡ್ದಿತ್ತೇರು ದುಂಬು ಪೋನಿತ್ತಿನ ಬಾಲ್ವಾಡಿಗ ಅಂಚಾದ್ ಆ ಒಂಜಿ ಪುಷ್ಟಿದ ಒಂತೆ ಒರಿದಿತ್ತನು ಪುಷ್ಟಿದ ಪೊಡಿ ಬೊಕ್ಕ ಅರಿ ತಾರೈ ಬೆಲ್ಲ ಅಂತೆ ಉಪ್ಪು ಪೂರ ಪಾಡ್ದು ಕಡೆದು ಮಲ್ತಿನಂಚಿನ ದೋಸೆ. ಧ್ರುವಿಗಂತೂ ಈ ದೋಸೆ ಭಾರಿ ಇಷ್ಟ. ಒಂಜಿ 2 ದೋಸೆ ಅನ್ನಲ್ಲಿ ತಿನ್ಪೆ ಅಂಚದ ಈ ಒಂಜಿ ದೋಸೆ ಇನಿ ಕಾಂಡೆ ರಪ್ಪ ತಿಂಡಿ ಮಲ್ತಿನಿ ಒಂಜಿ ದೋಸೆ ಅಂಚ. ಇನಿ ಒಂಜಿ ಎಡ್ಡೆ ದಿನ ಇಂದು ಪನಲಿ ನಮ್ಮ ಒಂಜಿ ಊರುಡು ದಾದ ಇನ್ನೀತ ದಿನಕ್ಕೆ ಅಂಬಿ ಕೂಡ ಆಡ್ತೊಂದುಲ್ಲ ಅನ್ನಗ ನಾನು ಈ ಒಂಜಿ ವೀಡಿಯೋ ಪನ್ಪೆ. ಇನಿ ಮೇರು ಕೂಡ ಅಂಬಿ ಆಡ್ತೊಂದುಲ್ಲ ಇನಿ ಮೇರೆ ಆಡ್ತೀನಿ ಅಂಬಿ ಮರಣೆ ಅನರ ಅಂಬಿ ಆಡ್ಪನಾಗಂದು ತೆಲುಗು ಪಾದಿತ್ತು ಅಂಚ ಊರುಡು ಕಜೆ ಮಾರಿಯಮ್ಮನ ಇನಿ ಕಟ್ಟೆಗೆ ದೇವೇರು ಬರ್ರೆಗೊಂಡು ಮಾರಿಯಮ್ಮ ಬರ್ಪೇರು ಅಂಚ ಅದಿ ತೆಂಗು ಪಿದಾಡ್ದ ಇನಿ ಕಾಣೆ ಚಂಡಿಕಾಯ ಆಗಿತ್ತು ನಿತ್ತ ಗಂಟೆ 10 ಬರ್ತದೆ ಒಂಚೂರು ಲೇಟೇ ಅಂಡ್ ಪೊಯ್ಸಲ ಬ್ರಹ್ಮಕಲಶ ಅದು 1 ವರ್ಷ ಅಂಡ್ ಎನ್ನ ಬ್ರಹ್ಮಕಲಶದ ಯಾನು ವೀಡಿಯೋ ಪಾಡ್ದೆ ಅವೆ ನಾನು ಪೋಸ್ಟ್ ಮಾಡ್ದೆ ತೂಲೆಗಳು ಅಂಚಿದ್ದೆ ಪೋಸ್ಟ್ ಬರ್ತು ಕಲ್ತ ವೀಡಿಯೋ ನಿಗಲಟ್ಟು ಶೇರ್ ಮಾಡ್ದೆ ತೊಲೆ ಮೊಗಲ್ ತೊಲೆ ಪಿದಾಡ್ದು ಹಾಯ್ ಒನ್ನೆ ಇದು ಅಂಚನೆ ಎಂಕುಲಿತ್ತೆ ಮಾರಿಗುಡಿಗೆ ಬತ್ತ ಎಂಕುಲು ಬರ್ನಂದೆ ತಡನೆ ಆಂಡ್ ಪನೊಲಿ ಇನಿ ಕಾಂಡೆ 1 ಗಂಟೆಗೆ ಮಹಾ ಚಂಡಿಕಾಯಾಗ ಶುರು ಆದಿತ್ತಂಡು ಎಂಕುಲು ಬತ್ತಿ ಬೊಕ್ಕ ಮೂಲು ದರ್ಶನ ಆದ್ ದರ್ಶನದ ಅಪ್ಪೆ ಪಿದೆ ಬರೊಂದುಲ್ಲೇರು ಒಂದಿನ ಒಂಜಿ ನಮ್ಮ ಮಿಸ್ ಮಲ್ದಿಜ ಅಂದ್ ಖುಷಿ ಆಂಡ್ ದಯಪನ್ನಾಗ ಒಂಜಿ ಅಪ್ಪೆ ಬರ್ಪಿನ ಒಂಜಿ ಪಿದೆ ಬರ್ಪಿನ ಒಂಜಿ ಪೊರ್ಲೇ ಬೇತೆ ಇನ್ನಿತ ದಿನ ಅಪ್ಪೆಗೆ ಒಂಜಿ ಪಿದೆ ಬರ್ಪಿನ ಒಂಜಿ ಸಡಗರನೆ ಬೇತೆ ಎಂದು ಪನೊಲಿ ಅಂಚ ಇತ್ತೆ ಅಪ್ಪೆ ಗದ್ದಿಗೆಡು ಕುಲ್ದು ಮಾರಿ ಗುಡಿತ ಒಂಜಿ ಸುತ್ತು ಅಪ್ಪೆ ಬರ್ಪೆರು. ಎಂಕುಲು ಬರ್ನಗ ದರ್ಶನ ಸುರಾತಿನ ಅಂಚದ ಬರಿಟ್ ಬಾಕಿಲದ ಉಲೈ ಪೋದು ಎಂಕುಲು ದರ್ಶನನ ತೂಯ ಮಗ ಅಪ್ಪೆ ಪಿದೆ ಬರ್ನಗ ಎಂಕುಲು ಇಂಚಿ ಸೈಡ್ ಬತ್ತ ಅಂಚ ವರ್ಷಗೊರ ಬರ್ಪಿನಂಚಿನ ಮಾರಿ ಪೂಜೆದ ಜಾತ್ರೆಗ್ ಮಾತಿರ್ಲ ಮಗನ್ನ ಕೆಲಸ ಕಾರ್ಯಗ್ ರಜೆ ಮಲ್ತದು ಇನ್ನಿತ ದಿನ ಅಪ್ಪೆಗಿಂದು ದೀಪೆರ್ ಅಂಚ ಅದು ಒಂಜಿ ಬಾರಿ ಮಲ್ಲ ಒಂಜಿ ಖುಷಿತ ದಿನ ಇವನಲ್ಲಿ ಇನ್ನಿತ ದಿನ ಅಂಚ ಬೇತೆ ಬೇತೆ ಊರ್ದಗುಲ್ಲ ಬರ್ಪೆರ್ ಈ ಒಂಜಿ ಮಾರಿಯಮ್ಮನ ಜಾತ್ರೆಗ್ ಅಂಗರೆ ದರ್ಶನಲ ಬುಪ್ಪುಂಡು ಮೂಲು ಅಂಚ ಕೆಲವೆರೆಗ್ ಒಂಜಿ ದಾಲ ಕಷ್ಟ ಇತ್ತನ ಕಷ್ಟಲ ಪರಿಹಾರ ಆದ್ ಬೋಪುಂಡು ಈ ಒಂಜಿ ದರ್ಶನಡ್ ಕೇಂದಿನಗಲೆಗ್ ಮಾತ. ಅಂಚ ಅಪ್ಪೆನ ಒಂಜಿ ಕಲೆ ಕಾರಣಿಕ ಪಂದುಲ ಯಾವ್ಜಿ ಅಂಚ ಎಂಕುಲು ಪಿದೆ ಬರ್ಫೆಕ್ ಕುಲ್ದುಜ ಎಂಕುಲು ಉಲೈ ಇರೆತ ವನಸ್ ಮಲ್ತ ಆ ತನಗ ಮೂಲು ಪಿಲಿ ನಲ್ತೊಂದಿತ್ತೆರ್ ಜೋಕುಲು ಮಾತ ಅವೆಂತುವರೆಗಿಂದ ಬತ್ತ.
ಮುಲ್ದುಲು ಎನ್ನ ಮಲ್ಲ ಯೂಟ್ಯೂಬ್ ಫ್ರೆಂಡ್ ಮೇರೆ ಫ್ಯಾಮಿಲಿ ಕಿಚನ್ ಅಂಡ್ ವ್ಲಾಗ್ಸ್ ದಾರು ಯಾರಿತ್ತೆ ವಿಡಿಯೋ ಅಂತೆ ಪಾಡ್ನ ಸ್ಟಾಪ್ ಮಲ್ದೆರ್ ದಾದಂತೆ ಯಾರು ಬಿಸಿ ಟುಲ್ಲೇರ್ಗೆ ಅಂಚ ಎಂಕ್ ತಿಕ್ಕಿಯರು ಆರು ತಿಕ್ಕಜಿಡ ಎಂಕಲೆಗ್ಲ ಸಮಾಧಾನ ಆಪುಜಿ ದಾಯಪನ್ನ ಗ್ಯಾನಾರೆ ನಾಡು ನಿತ್ತು ಸಪೋರ್ಟ್ ಮಾಡ್ಲೆ ಮಂಜುಳ ಫ್ರಮ್ ತುಳುನಾಡು ಎಷ್ಟೇ ಸಪೋರ್ಟ್ ಮಾಡ್ಲೆ ಮಾಡ್ತಿಲ್ಲ ಲೈಕ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಕೈ ಕೊಡ್ತೆ ಮಧ್ಯಾಹ್ನ ಒಂಜಿ ಮೂಜರೆಗ್ ಸರಿಯಾದ ಗುಳಿಗ ಪಂಜುರ್ಲಿನ ಬಾಲ್ ಭಂಡಾರಲ ಬಿದೆ ಬತ್ತಲು ಐ ಬೊಕ ದರ್ಶನ ಇತ್ತಂಡು ಒಂದು ಮಾತ ಆಯಿ ಬೊಕ ಅಪ್ಪೆ ಒಂಜಿ 4 ಗಂಟೆ ಬೊಕ ಕಟ್ಟೆಗ್ ಪೋರೆಗಿಂದು ಬಿದೆ ಬರೊಂದುಲ್ಲೆರ್ ಅಪ್ಪೆಗ್ ಕಟ್ಟೆಡ್ ಕುಲ್ಲೊನ್ ಪಂಡನೆ ಬಾರಿ ಖುಷಿಗೆ ಅಂಚಾದ್ ಅಪ್ಪೆನ್ ಇತ್ತೆ ಕಟ್ಟೆಡ್ ಕುಲ್ಲರೆಗಿಂದಿತ್ತೆ ಮೆರವಣಿದ ಮೂಲಕ ಇತ್ತೆ ಅಪ್ಪೆ ಬಿದೆ ಬರೊಂದುಲ್ಲೆರ್. ಬಂದ ಮುದದಿ ಮುಕುಂದ ಆನಂದ ವರ್ಷಗ್ ವರ ಸಚ್ಚರಿಪೇಟದ ಕಟ್ಟೆಡ್ ಬತ್ತು ಕುಲ್ಲುನ ಅಪ್ಪೆಗ್ ಏತು ಒಂಜಿ ಮನಸ್ಸುಡು ಖುಷಿ ಆಪುಂಡ ಅವೆರ್ದು ಜಾಸ್ತಿ ಅರ್ನೊಟ್ಟುಗು ನಮ್ಮ ಕಟ್ಟೆಗ್ ಪೋಂದುಲ್ಲ ಮೆರವಣಿಗೆಡ್ ಅವಳ ಪಾದಯಾತ್ರೆಡ್ ಪನ್ಪಿನೊಂಜಿ ಖುಷಿ ನಮಕ್ಕಲ ಆಪುಂಡು. ಧ್ರುವಿ ಅಂತೂ ಒಡೆ ಪೋಂಡಲ ಇಂಕ್ ಸಾಕಾಪುಂಡು ನಡಪುಜಿ ಇಂದು ಈತ ಚದಿ ಕಟ್ಟುವೆ ಆಂಡ ಇನಿ ಮಾರಿ ಮಾಮಯ್ಯಮ್ಮನ ಮೆರವಣಿಗೆಗ್ ಎಂಗ್ ಕಾರ್ಡ್ ಆಯ್ಲ ಬರೊಂದುಲ್ಲೆ ಆಂಡಲ ಬಾಲೆ ಎಂಕ್ ಸಾಕಾಪು ನಮ್ಮ ಕಾರು ಉರಿಯುಂಡು ನಡಪರ ಆಪುಜಿ ಇಂದು ಒಂಜಿ ಚೂರು ಹಠ ಮಲ್ದಜಿ ಬಾಲೆ ಒಂದು ಮಾತ ಮಾಮಯ್ಯಮ್ಮನ ಒಂಜಿ ಆಶೀರ್ವಾದ ಮಾಮಯ್ಯಮ್ಮನ ಆಧಾರ ಇಂದು ಪನೊಲಿ ಅಂತೂ ಮಮ್ಮಯಮ್ಮ ಸಚ್ಚರಿಪೇಟದ ಕಟ್ಟೆಡ್ ಬತ್ತು ಕುಲ್ಲಿಯೇರು ಅಂಚ ನನ್ನ 2-3 ಗಂಟೆ ಮುಟ ಅಪ್ಪೆ ಮೂಲೆ ಉಪ್ಪುಯರು ಎಡಮರೆ ಗಂಟೆ ಮುಟಲ ಅಪ್ಪೆನ ಮೂಲು ಪೂತ ಪೂಜೆ ಅಪ್ಪೆಗ್ ಹಣ್ಣು ಕಾಯಿ ಪ್ರಸಾದ ಮಾತೆಗೆ ತೊನ್ನರೆಗ್ ಜನಕುಲ್ನ 4 ಜನ ಬರ್ಪೇರು ಅಂಚ ಮೂಲಿತ್ತ ಜೋಕುಲ್ನ ಭಜನೆ ಮಾತ ಆವೊಂದುಂಡು ಅಂಚ ನನಾಲ ನೆಟ್ಟ ಪ್ರೋಗ್ರಾಮ್ ಸೈಡ್ ನೆಟ್ ವೇದಿಕೆಡ್ ಮಾತ ಆವೊಂದು ಉಪ್ಪುಂಡು. ಅಂಚ ಯಾನ್ ಮೂಲು ಅಂತೆ ತೂದು ಬೊಕ ಇಲ್ಲಗ್ ಬತ್ತೆ ಅಪ್ಪೆ ಕಟ್ಟೆಗ್ ಬತ್ತದ ಕುಲಿ ಬೊಕ್ಕ ಮೂಲು ಪ್ರಸಾದ ಕೊರ್ಪೆರ್ ಬರಿಟ್ ಅಂಚ ಯಾಂಕುಲ ಅವ್ಲು ಗೆತ್ತೊಂದು ಬೊಕ ಇಲ್ಲಗ್ ಬೊಕ ಪೋಯ. ಸ್ವೀಕಾರ ಮಾಡಬೇಕು
ಅಪ್ಪೆ ಮಹಮ್ಮಾಯಿಗ್ ಮಾರಿ ಕೊಡಿಡ್ದು ಸಚ್ಚರಿ ಪೇಡದ ಕಟ್ಟೆಡ್ ಕುಲ್ಲುನ ಒಂಜಿ ಖುಷಿ ಏತುಂಡ. ಅಂಚನೆ ಈ ಒಂಜಿ ಕಟ್ಟೆಡ್ದು ಲಕ್ಕೊಂದು ಪೋನಗಾರ್ನ ಮೋನೆಲ ಬೇತೆನೆ ಬದಲಾದಿಪ್ಪುಂಡು. ಉಂದು ಅರ್ನಂತರ ಮೋನೆ ಉಗ್ರದಲ್ಕನೆ ಆಂಡ ಬರ್ನಾಗ ಒಂಜಿ ಶಾಂತ ಸ್ವರೂಪಿಣಿ ಆದ್ ತೋಜುವೆರ್. ಅಂಚ ದೀತೆ ಅಪ್ಪೆನ್ ಕಟ್ಟೆಡ್ದು ಮಾರಿ ಗುಡಿ ಪಿರ ದಂಡಿಗೆಡ್ ಅಪ್ಪೆ ಕುಲ್ಲೊಂದು ಪೋಪೆರ್. ಅಪ್ಪೆನ ಒಂಜಿ ವಾರ್ಷಿಕ ಜಾತ್ರೆ ಪಂಡ ಅಪ್ಪೆನ ಒಂಜಿ ಮಾರಿ ಗುಡಿಡ್ದು ಸಚ್ಚರಿ ಪೇಟದ ಕಟ್ಟೆ ಬರ್ಪಿನನೆ ಒಂಜಿ ಮಲ್ಲ ಸಂಭ್ರಮ ಇಡೀ ಊರ್ದಕ್ಲೆಗ್. ಅಂಚ ಅಪ್ಪೆನ ಇನ್ನೀತ ಒಂಜಿ ಕಟ್ಟೆಡ್ ಕುಲ್ದು ಅಪ್ಪೆ ಮಾರಿ ಗುಡಿಕ್ ಪಿರ ಪೋಂದುಲ್ಲೆರ್. ಎಂಕುಲು ಮೆರವಣಿಗೆಡ್ ಪೋತುಜಿ ಎಂಕುಲು ಇಲ್ಲ ಪೋದು ಬೊಕ ಮಾರಿ ಗುಡಿ ಬತ್ತಿನಿ ಬೈಕ್ಡ್ ಬತ್ತಿನಿ ಜೋಕ್ಲೆಗ್ ಬಯ್ಯಡ್ ಬಂಗಾಪುನತ ಪಂದ್. ಅಂಚ ಎಂಕುಲು ಗುಳಿಗ ಪಂಜುರ್ಲಿನ ನೇಮ ಗುಂತಿಯ ಅಂಚನೆ ಮುಲ್ಪ ಬಯ್ಯಡ್ ವನಸ್ಸೆಲ ಇತ್ತಂಡ್. ಅಂಚ ಈ ಒಂಜಿ ವಿಡಿಯೋನು ತೂದು ಮಾತೆರ್ಲ ಸಪೋರ್ಟ್ ಮಲ್ತಿನಗಲಿ ಮಾತೆರೆಗ್ಲ ಎಡ್ಡೆ ಆವಡ್ ಅಪ್ಪೆ ಮಾಮಯ್ಯಮ್ಮ ಮಾತೆರೆಗ್ಲ ಎಡ್ಡೆ ಮಲ್ಪಡ್ ಇಂದು ಕೇನೊಂದು ಯಾನೊಂಜಿ ಇನ್ನಿತ ಒಂಜಿ ವಿಡಿಯೋನು ಮುಗಿತೊಂದುಲ್ಲೆ. ಯಾನ್ ಪನ್ನೀಟ್ ದಾಲ ತಪ್ಪು ಉಂಡು ಪಂದಾಂಡ ಪ್ಲೀಸ್ ಮನ್ನಿಸಲೆ ದಾಯೆ ಪನ್ನಗ ನಮ್ಮ ನರಮಾನಿ ಏತ್ ನಮ್ಮ ಎಡ್ಡೆಡ್ ಇತ್ತಂಡಲ ನಮ್ಮ ಒಂಜಿ ಎಲ್ಲೆ ತಪ್ಪು ಮಲ್ತಂಡ ಬಾರಿ ಮಲ್ಲ ತಪ್ಪು ಆಪುಂಡು ಐಕೋಸ್ಕರ ತಪ್ಪು ಆವೊಂದಿಲಕ್ಕ ಯಾನ್ ಕೆಲವೊಂಜಿ ಈ ಒಂಜಿ ವಿಡಿಯೋಡು ಪಂತೆಂದು ಯಾನ್ ಎನ್ನದು ಈ ಒಂಜಿ ವಿಡಿಯೋನು ಮುಗಿತೊಂದುಲ್ಲೆ. ಎನ್ನ ವಿಡಿಯೋಗು ಬಾರಿ ಮಲ್ಲ ಆಶೀರ್ವಾದ ಪಂಡ ಮಾಮಯ್ಯ ಅಮ್ಮನ ದಾಯೆ ಪನ್ನಗ ಎನ್ನ ವಿಡಿಯೋ ಫಸ್ಟ್ ವೈರಲ್ ಆತುಂಡು ಪಂಡ ಮಾಮಯ್ಯ ಅಮ್ಮನ ಬ್ರಹ್ಮ ಕಲಶದ ವಿಡಿಯೋ ಇಂದು ಪನ್ಪೆ ಆ ಒಂಜಿ ವಿಡಿಯೋನು ಮಾತೆರ್ಲ ತೂಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ.